ನಮಸ್ಕಾರ ಮಾತಾಡ್ತಲು ಕಲ್ಪರ ರಿಜಿಸ್ಟರ್ ಆಯ್ನಾಗ್ಲಿಕ್ಕೆ ಮಾತಾಡಿಗಲ ಸ್ವಾಗತ. ಓಕೆ ಇತ್ತ ಈ ವಿಡಿಯೋಡೆ ಒಂಜಿ ಲಿಂಕ್ ಪಾಡ್ದಿತ್ತೆ ಗ್ರೂಪ್ ಓಕೆ ನಿಗ್ಲಿ ಕೋರ್ಸ್ ರಿಜಿಸ್ಟರ್ ಆಲೆ ಪಂಡದು. ಓಕೆ ಒಂಜಿ ಆನ್ಲೈನ್ ವೆಬ್ಸೈಟ್ ಕಾನಾದ ಗುರುಕುಲ ಒಂಜಿ ಆನ್ಲೈನ್ ವೆಬ್ಸೈಟ್ ಐಟ್ ನಿಗ್ಲೆ ಮಾತ ವಿಡಿಯೋಸ್ ಟೆಕ್ಸ್ಟ್ ನೋಟ್ಸ್ ಮಾತ ತಿಕ್ಕುನು. ಓಕೆ ಕಲ್ಪರ ದುಂಬೆ ನಿಗ್ಲೆ ಝೂಮ್ ಕ್ಲಾಸ್ ಅಟೆಂಡ್ ಆಗ ದುಂಬೆ ನಿಗ್ಲಿ ಹೊರ ತೂಂದು ಬರ್ತಾರ ನಿಗ್ಲಿ ಕಲ್ಪೊಲಿ ಅಥವಾ ನಿಗ್ಲಿ ಕ್ಲಾಸ್ ಮಿಸ್ ಆಂಡ ಸಪೋಸ್ ನಿಗ್ಲಿ ಒಂಜಿ ದಿನ ಕ್ಲಾಸ್ ಅಟೆಂಡ್ ಆವರ ಆಯ್ಚಿ ಮಿಸ್ ಆಂಡ ನಿಗ್ಲಿ ಕಲ್ಪ ಡಾಟಾ ತಿಕ್ಕುನು ಐನ್ ಸೆಲ್ಫ್ ಲರ್ನಿಂಗ್ ಮನ್ಪೊಲಿ ಮಂತೊಂದು ಬರೋಡು. ಓಕೆ ಇತ್ತ ಎಂಚ ನಿಗ್ಲಿ ರಿಜಿಸ್ಟರ್ ಆಪುನ ಏನಿಗ್ಲಿ ಒಂಜಿ ಲಿಂಕ್ ಪಾಡ್ದಿತ್ತೆ ಎನ್ರೋಲ್ ಅವರ ಒಂಜಿ ಲಿಂಕ್ ಪಾಡ್ದಿತ್ತೆ. ಓಕೆ ಓ ಒಂದು ಪರ್ಟಿಕ್ಯುಲರ್ ಲಿಂಕ್ ನಿಗ್ಲಿ ಕ್ಲಿಕ್ ಮಂತಾರನ ಇಂಚನಿಗಳಿಗೆ ಆ ವೆಬ್ಸೈಟ್ಗೆ ಹೋಗ್ಕೊಂಡು. ಓಕೆ ಡಿಜಿಟಲ್ ಲಿಟರೇಚರ್ ಫಾರ್ ಇಂಡಿಯನ್ ಲ್ಯಾಂಗ್ವೇಜ್ ಪಂಡದು ನಿಗ್ಲ ಅಲ್ಪನಿಗೆಲ್ಲ ಉದರ್ ಪಡೋಡು ನೇಮ್ ಒನ್ ನಿಗ್ಲೇನ ಇಮೇಲ್ ಪಾಡ್ಲೆ ಇಮೇಲ್ ಪಾಡ್ಲೆ ನಿಗ್ಲಿಗೆ ಹೊಸ ಪುದರ್ ನನ್ನ ಹೊಸ ಅಕೌಂಟ್ ಮನ್ಪುನ ಹೊಸ ಪಾಸ್ವರ್ಡ್ ಪಾಡ್ಲೆ ರೂಲ್ ಹಾಕೊಂಡು ನಿಗ್ಲಿಗೆ ಪನ್ನ ಹೊಸ ಅಕೌಂಟ್ ನಿಗ್ಲಿ ಕ್ರಿಯೇಟ್ ಮನ್ಪಾರ ಮುಲ್ಪ ನಿಗ್ಲದಕ್ಕ ನಿನ್ನ ರಡ್ಡೇನ ಟಿಕ್ ಮನ್ಪಲಿ ನೆಕ್ಸ್ಟ್ ಸೈನ್ ಅಪ್. ಓಕೆ ನಿಗ್ಲು ಆಲ್ರೆಡಿ ಈ ನೆಟ್ ವೆಬ್ಸೈಟ್ ಇಡು ಕಾನಾದ ಗುರುಕುಲ ನಿಗ್ಲು ಆಲ್ರೆಡಿ ಮೆಂಬರ್ ಆದಿತ್ತಾರನ ಯೂಸರ್ ಅಕೌಂಟ್ ಇತ್ತನ ನಿಗ್ಲೆ ಲಾಗಿನ್ ಆಯರ್ನ ಮುಲ್ಪ ರೆಡ್ ಆಪ್ಷನ್ ಉಂಡು ಲಾಗಿನ್ ಇತ್ತು ಸ್ಕೂಲ್ ಅಕೌಂಟ್ ಅಥವಾ ಟೀಚಬಲ್ ಅಕೌಂಟ್ ಟೀಚಬಲ್ ಮೇನ್ ಪ್ಲಾಟ್ಫಾರ್ಮ್. ಓಕೆ ನಿನ್ನ ನಿಗ್ಲು ಮಂತರ್ನ ಸೈನ್ ಅಪ್ ಮಂತರ್ನ ನಿಗ್ಲಿ ನಂಗೆ ಯೂಸರ್ ಪ್ರೊಫೈಲ್ ಕ್ರಿಯೇಟ್ ಆಪುಂಡು. ಓಕೆ ಓಕೆ ಎನ್ನ ಪಾಸ್ವರ್ಡ್ ಮ್ಯಾಚ್ ಆತಜಿನು ಇಂಚ ಅಕೌಂಟ್ ಕ್ರಿಯೇಟ್ ಮಾಡ್ಕೊಡು. ಓಕೆ ಅದಕ್ಕೆ ನಿಗ್ಲಿ ಆ ಕೋರ್ಸ್ಗೆ ಎನ್ರೋಲ್ ಆಂಡ್ ನಿಗ್ಲಿ ಬುಕ್ಕ ಗೋ ಟು ಕೋರ್ಸ್ ಕೊಲಿ ಅಲ್ಪ ನಿಗ್ಲಿ ಇಂಚಿನ ತೋಡುವನ್ ನೆಟ್ ಡಿಜಿಟಲ್ ಲಿಟರೇಚರ್ ಆಫ್ ಇಂಡಿಯನ್ ಲ್ಯಾಂಗ್ವೇಜ್ ಮಾತಾ ಲ್ಯಾಂಗ್ವೇಜ್ ನೆಟ್ ಒಂಜಿ ನೆಟ್ ಪಾಡೊಂದುಲ್ಲೆ. ಓಕೆ ಐಕೆ ನಿಗ್ಲಿ ದಾನೆ ಮನ್ಪೊಡು ಪಂಡ ನೆಕ್ಸ್ಟ್ ಗೆ ಸಪರೇಟ್ ಮನ್ಪರ್ಲಾರು. ಓಕೆ ಇತ್ತೆ ನೆಟ್ ಕನ್ನಡಲ ತುಳುತ ರಡ್ಡು ಸಲ ಸ್ಕ್ರಿಪ್ಟ್ ಕಲ್ಪನ ಪಾಠಲುಲ್ಲ ನಿಗ್ಲಿ ಈ ಕನ್ನಡ ಸೆಕ್ಷನ್ ಇಗ್ನೋರ್ ಮನ್ಪಲೆ. ಓಕೆ ಫಸ್ಟ್ ನಿಗ್ಲಿ ಮುಲ್ಪಂಜಿ ಆಂಡ್ರಾಯ್ಡ್ ಆ್ಯಪ್ ಉಂಡು ಐನ್ ಇನ್ಸ್ಟಾಲ್ ಮಂತ್ ಪಂಡದಿತ್ತೇನೆ ನಿಗ್ಲಿ ಮಂತ್ ಇಪ್ಪರೊಂದು ಎನ್ನಿವೆ ಇಜ್ಜಿನ ಈ ಲಿಂಕ್ ಬೋದು ಆ್ಯಪ್ ದ ಲಿಂಕ್ ಉಂಡು ಐನು ಡೌನ್ಲೋಡ್ ಮಂತಾನೆ. ಓಕೆ ನೆಕ್ಸ್ಟ್ ತುಳುತ ಚಾಪ್ಟರ್ಸ್ ತುಳು ಲಿಪಿ ಮಸ್ತ್ ಸುಲಭ ನಿಗ್ಲಿಗೆ ಫೋಕಸ್ ಮಂತರ್ನ ಬಜಿ 4 ಗಂಟೆ ಅಟ್ಲ ಕಲ್ಪೊಲಿ ಆ ಸೆಕ್ಷನ್ ಏನು ಮುಲ್ಪ ಪಾಡೋನಿಪ್ಪೆ ಇತ್ತೆ ಸ್ವರತ ಪಾಡ್ದೆ. ಓಕೆ ಸ್ವರಾಕ್ಷರದ ಪಾಡ್ದೆ ನೆಕ್ಸ್ಟ್ ಗೆ ನಿಗ್ಲಿಗೆ ಬಾಕಿದ ಕೋರ್ಸ್ ಎನೇಬಲ್ ಮನ್ಪೆ ಹೊರ ನೆನ್ ಕಂಪ್ಲೀಟ್ ಮಂತಾರಲ್ಲ ಒಂದು ಒಂಜಿ ನಿನ್ನ ನಿಗ್ಲಿ ಎಂಚ ತೋಳಿ ಉಂಡ నేను ಡಬಲ್ ಕ್ಲಿಕ್ ಮಂತಾರಲ್ಲ ಮುಲ್ಪ ನಿಗ್ಲಿಗೆ ವಿಡಿಯೋ ರನ್ ಆಪುಂಡು. ನಮಸ್ಕಾರ ವಿಡಿಯೋ ಮುಲ್ಪ ರನ್ ಆಪುಂಡು ಅಂಚನೆ ಸಾರಿ ಬ್ಯಾಕ್ ಹೋಲೆ ಇತ್ತೆ ಪೆಗ್ಗಿಂಗ್ ಟೆಕ್ನಿಕ್ ವಿಡಿಯೋ ತಿಯಾರೆ ಅಂಚನೆ ನೆಕ್ಸ್ಟ್ ಸೆಕ್ಷನ್ ಡಿಜಿಟಲ್ ಲಿಟರೇಚರ್ ಫಾರ್ ತುಳು ಪಂಡ ತುಳು ಟು ಬರೆಪುನಂಚ ಟೈಪ್ ಮನ್ಪುನಂಚ ಐನ್ ಪೂರ ಈ ಸೆಕ್ಷನ್ ಪಾಡ್ದೇನೆ ನಿಗ್ಲಿ ಟೈಮ್ ಇತ್ತಿನ ಆ ದಿನತ್ತ ನೀವು ಪಾಠ ಹಾಕೊಂಡು ಐನಿಗ್ಲು ತೂಂದು ಬರೋಲಿ. ಓಕೆ ಇತ್ತು ಬರೆಪುನಂಚ ಅಂಚನೆ ಟೈಪ್ ಮನ್ಪುನಂಚ
ಮುಲ್ಪ ಟೈಪ್ ಅನ್ಕೊಂಡ ನಿನ್ನ ತೋಯ್ಕೋಬೇಕು ಆಯ್ನದು ಮಾತೆಲ್ಲ ಒಂಜಿ ಕೀಬೋರ್ಡ್ ತಂದು ಟ್ರೈ ಮನ್ಪುಲೆ ನೆಕ್ಸ್ಟ್ ನಿಗ್ಲಿಗೆ ಬುಕ್ ಸೆಕ್ಷನ್ ಝೂಮ್ ಲೈವ್ ವಾಟ್ಸಪ್ ಝೂಮ್ ಲೈವ್ ಉಂಡು ಇಂಜ ಮತ್ತೆ ಕೊರೊಂದಿಲ್ಲ ಐತಲ್ಲ ಮುಲ್ಪ ರೆಕಾರ್ಡ್ ಉಂಡು ಫಸ್ಟ್ ಇನ್ಸ್ಟ್ರಕ್ಷನ್ ಉಂಡು ಇನ್ಸ್ಟ್ರಕ್ಷನ್ ತೂನಿ ಓಕೆ ಅದಕ್ಕ ಒಂಜೊಂಜಿ ಐತೆ ಕಾನ್ಸೆಪ್ಟ್ ಹೊಡೊಂದಿಪ್ಪೆ ಡೇ 1 ಇಂಚಿನ ಕಲ್ಪಡು ಓಕೆ ಡೇ 2 ಇಂಚಿನ ಪುರಣಿಗ್ಲೆ ಕಲ್ಪಡು ನಿನ್ನ ಪುರಣಿಗ್ಲೆ ತೂ ಒಂದು ಬರೋಡು ಓಕೆ ಅಂಚ ನೆಟ್ ನಿಗಳಿಗೆ ಝೂಮ್ ದ ರೆಕಾರ್ಡ್ ದುಂಬುದ ಆಯ್ನ ಕ್ಲಾಸ್ ರೆಕಾರ್ಡ್ ನಿಗಳಿಗೆ ಸ್ವಲ್ಪ ತಿಕ್ಕೊಂಡು ಡೀಟೇಲ್ ಅದು ಒಂಜರೆ ಗಂಟೆದ ಕ್ಲಾಸ್ ರೆಕಾರ್ಡ್ ಇಟ್ಕೊಂಡು ಐದು ಮಾತೆಲ್ಲ ತುಳಿ ನಿಗಳಿಗೆ ಕಂಪ್ಲೀಟ್ ಕಲ್ಪರ ಒಂಜಿ ನಿಗಳಿಗೆ ಇಕೋ ಸಿಸ್ಟಮ್ ಉಳ್ಕೊಂಡು ಒಂಜಿ 6 ವೀಕ್ ನಿಗ್ಲಿ ಕಾನ್ಸಂಟ್ರೇಷನ್ ಮಾಡ್ತದೆ ಕಲ್ಪಲೆ ಥ್ಯಾಂಕ್ಸ್.